ಎಡ್ಡೆ ಅಂಡ ಐಕ್ ನೀರು ಬಾಡೊಂದು ಇಜ್ಜಿನಿ ಬರ್ಸಾಗ್ತೇನೆ ಜನ ಕೋರ್ಚುನಿ ಮುಲ್ಪ ಚೆರಿಕ್ ನಮ್ಮ ಡ್ರೆಸ್ ಮಾಡ್ದ ಬರ್ಸಾಗಿ ಜಾಲಿ ನೀರು. Guys, welcome back to my YouTube channel. ಮಾತಾ ಎಂಚಲ್ಲರ್ ಬೊಕ ಇನಿ ಸಂಡೆ ಆಯ್ತಾ ಇದು ಮಾತಿಲ್ಲಲ್ಲ ತುಲೆ ಬರ್ಸಲ ಬರೋದುಂಡು ಮುಲ್ಪ ಇಲ್ಲ ಇತ್ತು ಸ್ಟಾರ್ಟ್ ಆಯ್ತು ಬರ್ಸುತ್ತೆ ಎಲ್ಲ ಜೋರು ಬರೋದುಂಡು ಬೈ ಏನಕ್ಕೆ ಸ್ಟಾರ್ಟ್ ಫುಲ್ ಬರ್ಸಾನೆ. ಇನಿ ನಾನು ಬೇಗನೆ ಬೈದಿನಿ ನಿಜ ರಾಜ ಗಂಟೆ ಕರಿಯೋಕೆ ಬರ್ಪುಂಡು. ಅಂಚ ಬೊಕ ದಾದ ಪಂಡ ಇನಿ ದೊಡ್ಡ ಬೈದೇರು ಮಸ್ತ್ ದಿನ ತಿಂಗಳಾಂಡ್ ಪೋದು ಪಾಣಿ ಪೋತೀರಿ ಇನಿ ಬೈದೇರು. ಅಂಚನೆ ಬುಕ್ಕ ಮಾಮೂಲ ಬೈದೇರು ಮಾಮ ಇತ್ತೆ ಬತ್ತಿನ ಆಯ್ತು ದೊಡ್ಡ ಚೂರ ಕಡೆ ಬೈದೇರು ಬಲೆ ಇತ್ತು ದೊಡ್ಡ ಮಸ್ತ್ ಬೇಂಡತ ತಂದೆ ಬಲಿ ಅರ್ತೆ ಉಲೈ ಇಪ್ಪೋದು ಪಿರವು ಉಳ್ಳೇರು ಆರ್ ಪಂಡೆ ಇಡ ಇಲ್ಲ ಬೈಚರ್ ತಜ್ಜಿ ತೂಂದಿದ್ದೀರಿ ಬಣ್ಣ ಫುಲ್ ಬೆಳ್ಳುಳ್ಳಿ ನೀರುಳ್ಳಿ ಆಮೇಲೆ ಮತ್ತೊಂದು ಬೈದೆ ತರಕಾರಿ ಬೆತ್ತಲ ಗಣೇಶ ಕಡಲೆನಾ. ಪಪ್ಸ್ ಕಡಲೆ. ಪಪ್ಸ ಪಪ್ಸ ಹೆಂಗೆ ಬರ್ಸಿ ಪಪ್ಸ ತಿಂಚಿ ಏಟನ್ನ ಜ್ಯೂಸ್ ಕಣ ಇದ್ದೀರಿ ಜ್ಯೂಸ್ ಜ್ಯೂಸ್ ಪರ್ಕ ದೊಡ್ಡ ಪಿರವಲಿರು ಬರಡಾರ್ದಿ ಬರ್ಸೋ ನಿಂಗೆ ಚಂಡಿಗೆ ಬಾರ ಬಚ್ಚು ಪಪ್ಸ್ ತಿನ್ನೋದಿಲ್ಲ ಆಯ್ ಆಯ್ಗೆ ಸಣ್ಣಗೆ ಜ್ವರ ಅಂಚ ಚೂರು ಸೈಲೆಂಟ್ ಇಲ್ಲ ಅಲ್ಲ ಅದ ಆನಂದ್ ಗೊತ್ತಮ್ಮನ ಕೋಲ್ಡ್ ಇತ್ತು ಕೋಲ್ಡ್ ಅನ್ನ ಮಾತ್ರ ಟೈಮ್ ಜ್ಯೂಸ್ ಬಗ್ಗೆ ಅಲ್ಲಿ ನನ್ನ ನಿಕ್ಲೆ ದೊಡ್ಡ ಅನ್ಸುತ್ತೆ. ಅಮ್ಮ ಇಂಚಿಲ್ಲ ರೀ ನೀ ಪಾತ್ರೆ ಆಯ್ ಬಲ್ಲೆ. ಆಯ್. ತುಲೆ ಮಸ್ತ್ ಸಮಯ ತುವಂದೆ ನಿಕಲ್ ಪೂರ ಆರು ಏತ್ ದಿನ ಅಲ್ಪನೆ ಕುಲ್ದಿತ್ತೀರ ಅಲ್ಪನೆ ಅಡ್ಡೆ ಮುಳ್ಬೋರಮ್ಗೆ ಪಂಡ ನಮ್ಮ ಒಪ್ಪುಜದ ಇಲ್ಲಡೆ ಪೂರ ಕಾಲೇಜ್ ಬೇಲೆ ಅಂದ್ ಇತ್ತಿನ ಸುರು ಮಂದಿರ ಎಲ್ಲರದು can ಎಂಚ ಇಲ್ಲಿ ಒರ್ತಿ ಎಂದು ಬೋರಪ್ಪನದು ಅರೆಗ ಪಾತ್ರ ಒಂದು ಎಪ್ಪೋಡು ಅಂಚದು ಓಕೆ ಅರು ಫೋನ್ ಇಲ್ಲಿ ಹ್ಮ್. ನಾಲ್ಕು ಜನ ಬೆತ್ತೊಳ್ಳಿ ಉಲೈ. ಅಕಲು ಬೊಲ್ಲೇನೆ ಅನ್ ಕಪ್ಪು. ಎಬ್ಬೆ ಹೌದಾ ತಿಂಡಿ ಬಲ್ದ ಕಪ್ಪ ನಿಜದ ಪೆರಲಲ್ಲಿ ಪಾಡ್ವೆ. ಅಂದ ಅರ್ದಿನ ಪೆರಲಲ್ಲಿ ಮಾಡುವರು ಬಲ್ಲ ಅಜ್ಜರದ್ದೆ ಇತ್ತೆಲ್ಲ ಪೆರಲಲ್ಲಿ ಮಾಡುವಾರ. ಬಣ್ಣಗ ಮಾತ್ರ ಒಳ್ಳೆ ಹೊಡ್ತೇನೆ ಬಣ್ಣ. ಈಗ ಸ್ಟೈಲ್ ದೊಡ್ಡ ಬುಕೇರಿ ಸ್ಟೈಲ್ ಮಾಡಲ್ ಆಗ್ತದ. ಅಯ್ಯೋ ಬುಕ್ಕ. ಮಗ ಇಂಚೊಲ್ವಾರು ಪೂರ. ಬೆನಿಕ್ಲೆ ಹೇಗೆ ಇಂಟರ್ ಇಂಚೊಲ್ಲರದ್ದು. ಓಕೆನಾ? ಬರ್ಸಂಡೆ ಮುಲ್ಪ ಬರ್ಸ ಭಾರಿ. ಬರೋದು ಅಲ್ಪ ಅಲ್ಪ ಬರ್ಸಂಡೆ ಊರುಡು ಇರನೇ ಬರ್ಸಂಡ. ಹಾ ಉಂಡು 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 ಬಯ್ಯಣ ಶುರು ಆಪುಂಡು. ಮತ್ತೆ ಮುಲ್ಪ ಏಪಲ. ಮೂಲ ಅಂಚಿತ್ತು ಬರ್ಸ ಬರೋದಾಗ. ಏಪಲ ಶುರು ಆಪುಂಡು ಬಯ್ಯನಾಗ. ಹ್ಮ್. ಬಕ್ಕ ನೋಡು ನಿಂತು. ಎಡ್ಡೆ ಬರ್ಸತ್ತದೇನೆ ಅಯ್ಯೋ ಈ ಶೋಕದ ನಿದ್ರಪ್ಪ ಬರ್ಸಾಗ ಚಾಲ್ನಿ ಬಾಬಾ ಬಂಗಾರಿ ಲಕ್ಕಲೆ ತಾರ್ಲಿಗೆ ಚೂರು ತಾಗದನು ಕಾರ್ಗ್ ಕೈಕ್ ಅಂಚಾದಾಲ್ ಚೂರು ಮನಿಪ್ಪುಂದು ಕುಲ್ಲೊಂದಳು ಅತ್ತ ಬಂಗಾರಿ ಅತ್ತಯ್ಯ ಚಾಲ್ನಿ ಓನು ಬಂಗಾರ ಅಯ್ಯ ರಾಣಿ ಹಿಡ್ದಿಲ್ಲ ಏನಕ್ಕೆ ರಾಣಿ ಭಾರಿ ಜೋರಾತಲ್ಲ ರಾಣಿ ಇಡೀ ಊರು ಸಂಚಾರ ಒಬ್ಬನಿ ಕಟ್ಟ ನೀನು ಅಯ್ಯ ಎಡ್ಡೆ ಅಂಡ ಐಕ್ ನೀರು ಬಾಡೊಂದು ಇಜ್ಜಿನಿ ಬರ್ಸಾಗ್ತೇನೆ ಜನ ಮ್ಯಾಪಲ್ ಬೊಬ್ಬೆಡ ನಿಪ್ಪೇರು ನೀರು ಪಾಡು ಬರ್ಸಾಗಿ ಜಾಲಿ ನೀರು ಉಂಡು ಅಯ್ಯ ಅಕ್ಕ ನಿಕ್ಕಲಟ್ಟ ಅಣ್ಣ ಗ್ಯಾಸ್ ಖಾಲಿಯಾ ಆಂಡ್ ಗ್ಯಾಸ್ ಖಾಲಿ ಅಂಡ್ ಮಸ್ತ್ ಹಣ್ಣು ಅವು ಪಂಡ ಗ್ಯಾಸ್ ಬೇಕಲ್ಲ ಈ ಸಲ ದಿಕ್ಕೆಲ್ಲಿ ಬಂದೊಂತಿರ ಗಂಜಿ ಪುರಿತೆ ಯಾಪಂಡ ಯಾಪ ಅಂದು ಯಾಪ ನಮಗೆ ಪನ್ನಾಗ ಲೇಟ್ ಪುರಾಣಗ ಗ್ಯಾಸ್ ದೀಪೇರು ಅಂಚದು ಗ್ಯಾಸ್ ಇನ್ನಿ ಸಲ ಬೇಗ ಅದ ಮಾತ್ರ ಗೊತ್ತಿಂಗ್ ಮಾಮು ಕೋರಿ ಲಗಣೆ ಇದ್ದೀರಿ ಕಜ್ಜಿಪ್ ಮಣ್ಣು ಬೇರೆ ಉಂಡು ಅರಗಿತ್ತೆ ಪಾಯರ್ ಉಂಡು ಅರ್ ನೈಟ್ ಪೋಪೇರು ಅರ್ ಕುಳ್ಳು ಜರಿಗೆ ಅರ್ತೆ ಬತ್ತರ ಆತಿತ್ತು ನಾವು ಹೊಲಸು ಬಂದು ಪೋಪೇರಿಗೆ ಅರೆ ಚುರುಕು ಸುರ್ಸ ಮಾಯ ಮಲ್ಲೆ ಆಯ್ ಮಲ್ಲೆ. ಹಾಯ್. ಹೊಸ ಮ್ಯಾಮ್. ಬಾರಿ ಖುಷಿ ಖುಷಿ. ಆರು ಭಯಂಕರ ಬಿಸಿ ಯಾರು ತಿಂತಾರೆ. ಇಲ್ಲ ಫಿಶ್ ಫ್ರೈ. ತುಲೆ ಬೇಬಿ ಪೊಟ್ಯಾಟೊ ಕಣ ಇದೇರು ತಮಿಳ್ನಾಡು ಹಿಡ್ದು. ಭಾರಿ ಟೇಸ್ಟ್ ಆಪುಂಗೆ ಮುಲ್ದಿಕ್ಕಿಜೆ. ಹಾಂ, ಅಲ್ತು ಕಣ ಇದೆ. ಬೊಕ್ಕ ಇಲ್ಲಿ ಆನಿಯನ್. ಬೇಬಿ ಆನಿಯನ್ ಕಣ ಇದೆ. ತುಲೆ ಅಮ್ಮ ವಾಶ್ ಮಂತ್ ದೀತೇರು ಸೋಕುಡೆ. ಮಾಮಂಚೇರಿ ದೂರ ದೂರ ಪೊಣ್ಣ ಮಾತ ಕಣಪೇರು ವೆಜಿಟೇಬಲ್ಸ್ ಅವ್ ತಿಂಡ್ರೆ ಪೊರೆ. ಈ ಸಲ ಫುಲ್ ವೆಜಿಟೇಬಲ್ಸ್ ಕಣ ಇದೆ. ಮುಲ್ತೊಲೆ ಬೇಬಿ ಆನಿಯನ್ ಖಾಲಿ. ಅದು ದಾಲ ಮನ್ಪೆಲ್ಲ ಒಂದಿಜ್ಜಿ ಕಜಿಪುಲ. ನನ್ನ ಕಜಿಪು ದಿಕ್ಕೆಲೆ ಗತ್ತಿಗೆ ದಿಕ್ಕೆಲೆ ಮನ್ಪು ಮಂಡಲ್ಪ ಬರ್ಸಲ ಬತ್ತೇನೆ, ನೀರ್ಲ ಬತ್ತೇನೆ. ಬುಕ್ಕ ಕಣಕ್ಲಿಜ್ಜಿ, ನನ್ನ ಕಣಕಲ ಕಮ್ತಾ ಉಂಡು. ಪೂರ ಒಟ್ಟೆ ಕೈಗರಂಡಿತ್ತು ತಾವರೆ. ನಂಗೆ ಗೊತ್ತಿಜ್ಜಿ ಮಾಮು ಪಾಯರ್ಲ ಉಂಡಿಗೆ ಬೇಕಾ. ಸೊ ಕೋರಿ ಕಜ್ಜಿ ಮನ್ಪು ಪಣಂದಲ್ಲಿ ಥೋಡ್ ದಾದ ಮನ್ಪು ಮುಂದೆ. ಅಯ್ಯೋ ದಾದ ಜಿ ದೊಡ್ಡ ಬತ್ತಿರ್ತಾನ, ದೊಡ್ಡ ಪಾತ್ರೆ ಬೇರೆ. ನಾ ದೊಡ್ಡ ಬತ್ತಿರ್ತಾನೆ, ಜಾಲಿ ಪಾತ್ರೆ ಬೇರೆ. ಏನಂತ ಯಾವ ಅಕ್ಕ, ಈ ಅಕ್ಕನಂಜಿ ಸುರು ಅಲ್ಲಿಗೆ ನೀವು ಅಂಚದ್ರ ಆಪಿನಿ ಎಕ್ಕಡ ಸುರು ಮಂದ ಪದ್ರ ಅಕ್ಕ. ಇನ್ನೆಲ್ಲ ರಜ್ಜೆ ತಂಚ ಬಾರಿ ಪದ್ರಿ ಎಕ್ಕಡ ಸುರು ಮಂದಲ್ಲ. ಅಯ್ಯೋ ಚೆರಿಕ ನಮ್ಮ ಡ್ರೆಸ್ ಮಾಡ್ದ ಇಲ್ಲ. ಅಕ್ಕಗಿನ ರಜೆ ಐತನ ಡ್ರೆಸ್ ಬಂದಿನಲ್ಲ ಈಗ. ಅವು ಮಲ್ಲ ಚಾಪ್ಟರ್ ಅವು ಪೂರ ಡ್ರೆಸ್ ಮಾಡ್ದಂಗ ಆತು. ಹುಷಾರುಂಡು ಚೆರಿ ಚೆರಿ ಚೆರಿ. ನೀವು ಅನ್ನ ಗೆಟಪ್ ಆತನ ಒಂಜಿ ಬಾರಿ ಸ್ಟೈಲ್ ಆತನ ಐತೆ ಡ್ರೆಸ್ ಪೂರ ಪಾಡ್ದು. ಯಪ್ಪ ಅಕ್ಕ ಪೊಲ್ಲುದಿನ ಡ್ರೆಸ್ ಐಕ್ ಐಕ್ ಚೂರು ಬಡ್ದು ಮಾತ್ರ ಹೌದೇ. ಹ್ಞೂ ಚೆರಿ ಚೆರಿ ಡ್ರೆಸ್ ಬಂದಣ ನೀಕೆ ಡ್ರೆಸ್ ಬನ್ನಿ. ನಲ್ಲ ರಡ್ಡು ಬೊಳ್ಳುತ್ತೀರಿ ನಾನು ಈಗ ದಿನ ಡ್ರೆಸ್ ಬೇಡ. ಭಾರೀ ಶೋಕಡೆ ಕೊಡುತ್ತಂತಾರೆ. ಒಂಜಿ ನಮ್ಮ ಚೆರಿನೊಂಜಿ ಶೀಲನೆ. ಎಹೆ ಹೆ ತುರೆ ಬಾರಿ ಜೋರಾತನ ತೆಂಕು ತುಚ್ಚು ನಾನು ಜೋ ಕಿರಿ ಅಪ್ಪಣ ಒಂಜಿ ಡ್ರೆಸ್ ಬಾರ್ದ. నేను ಕಟ್ಟು ಮಾಡಿ ಇಡೀ ಊರು ಬಲಿ ಉಂಡು ಇಡೀ ತುಲೆ ತುರಿ ಉತ್ತರ ಬಂತು ಹತ್ತಿರ ಪಿದೈ ಬಿಡ್ತಾ ಇದೆಲ್ಲ ಬೆಡ್ರ್ ಬಿಡ್ಪಡವ ಅಂಚಿಂಚಿ ಪಿದೈ ಬಾತ್ರೂಮ್ ಅಲ್ಪ ಉಂಡು. ಇಲ್ಲಿ ದೊಡ್ಡಣ್ಣ ಬೊಪ್ಪೆ ಸುರು ಆಡಿತ್ತೇನು ನಾನು ಸು ಕೋರ್ಚುಲಿ ಮುಲ್ಪ ಉಂತೋಂದ್ರು ಬರ್ಸಗ ಚಂಡಿ ಒಂದುಂಡು. ವಾ ಅವಸ್ಥೆ ಒಂಜಿ ಕಾಂಡ ಬುಂಡ ಪೋಪುಂಡು. ಅಲ್ಪ ಅಲ್ಪ ಒಂಜಿ ಇಲ್ಲಾಗ ಪೆರಡ ದೊಟ್ಟಿಗೆ ಪುಣ ಐತಟ್ಟಿಗೆ ಬೊಕ ಬಯ್ಯನ ಬರ್ಪುಂಡು. ಐತೆ ಟೈಮ್ ಮಾಡ್ತೆ ಬರ್ಸತ್ರ ಅಂಚ ಉಂತೊಂದು ಆಂಡಲ ಬರೊಂದಿಜ್ಜಿ ಬದನೆ ಐತೆ. ಚೂರು ಬರ್ಸಂತುಂಡು ಜಿನಿ ಲಾಗ್ನಿ ಡೆಂಡೆ ಮಂತದಿಲ್ಲ ಪಂಡಿತ ಅಮ್ಮ ಗೆಲ್ಪ್ ಮಂಟ್ ಬೇರುಂಡು ಕಜ್ಜಿಪ್ ಮಂಟ್ ಬೇರೆ ಮೂದು ದಾದ ನೀರುಳ್ಳಿ ಪೂರ ಮೂರ್ದು ಕೊರ್ರೆ ಪೂರ ಉಂಟು. ಬೊಕ ನೆರ್ಪೆರ್ ಅಮ್ಮ ಜನರೆಗೆಲ್ಲ ಬಂಗ ಆಪುಂಡು ಅದಕ್ಕೋಸ್ಕರ. ಅಂಚೆ ಎಣಿಕ್ಲಂಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.